ಚಪ್ಪ ಚಪ್ಪ ಒಂಚೂರು ಪರ್ಪೆ ಆರೋಗ್ಯ ಚಮಚ ಜಾಸ್ತಿಯೇ ಬಾರ್ದುಚ್ಚಿ ಇಂಚ ಇಂಚ ಅಂತದ್ದು ನನ್ನ ಕೋಲದ ಗೌಜ ಸೊಲ್ಮೇಲು ಮಾತೆರೆಗ್ಲ ಬಯ್ಯಗದ ಅನ್ಪೇರಿಯೇ ಅಂಚತ್ತಿಯೇ ಕುಲ್ಲೆಕಾಂಡದ ಸೊಲ್ಮೇಲು ಬಂದ್ಪೇರು ಇನಿ ಪೂರ ಬಿಸಿ ಬಿಸಿ ಗುರುವಾರ ನಾನು ಉಲಾಯಿ ಆಡಿ ತೊಚ್ಚೊಂದುಲ್ಲೆ ಅಜ್ಜಿ ಇಂದಿರು ಯಜಮಾನ್ರು ಗಾಡಿ ತೆಕ್ಕೊಂದುಲ್ಲೇರು ಬೊಕ ಹಿಂಗೆಲ್ಲ ಕಿನ್ನಿ ಕಾಬೆ ಇರ್ರ ಪೈಪು ನೀರು ಬರ್ಪುಜ ಇರ್ರ ಪೈಪ್ ಮೂಲ ತಪ್ಪಾಯನ್ ಎಂಕನೆಲ್ಲ ಹೊರಟಾರ ಉಂಟು ಛೇ ಯಾಕಡ್ದೆ ಇದೊಡಕ ಆಗಲ್ಲ ಮುಗಿದಿದೆ ಪೋಯಿ ನೋಡ್ತದ ಆವೆ ಮಣ್ಣು ಬೊಕೊಂತ ಬೇಲೆ ಪುರ ಮಲ್ಪ ಒಂದುಲ್ಲ JCB ಪುರ ಬರ್ತಂಡು ಪೈಪು ದಿಕ್ಕ ಅಜ್ಜು ಆ ಪೇಸ್ಟ್ ದೆಕ್ಕುನುಗೆಲ್ಲ ಟೂತ್ ಪೇಸ್ಟ್ ಆ್ಯಡ್ ಕೊರೊಂದುಲ್ಲ ಅಜ್ಜಿ ಆತು ಸ್ಮೈಲ್ ಕೊರೊಂದು ಮತ್ತೆ ಬೇರೆ ಪುರ ಮನ್ಪಾಗ ಸಮಾಜ ಸೇವೆ ಮೆಲ್ಲರಟ್ಟಲ್ಲ ಯಾತು ಪೋಟ್ಸ್ ಹಿಡ್ದಾದ ಗಾಡಿಗೆ ಅಂಚೆ ನೀರಟ್ಟಾರ ಬಲ್ಲಿ ಇತೇರಾಳ ಮನ್ಪೇರ್ತಲೆ ಸೈಕಲ್ ತೆಕ್ಕೊಚ್ಚಿ ಬಂತೀರ ಅಂಚೆನಿತ ಗಾಡಿಲ ನೀರು ಬಾಟ ಬಲ್ಲಿ ತೆಕ್ಕೆರ ಬಲ್ಲಿಂದು ಇಂಕು ಫಿನಾಯಿಲ್ ಉಂಡು ಫಿನಾಯಿಲ್ ಅಂದಿತ್ತೆ ಪೆಟ್ರೋಲ್ ಆಡ್ದೆಕ್ಕುದು ವ್ಯಾನ್ ಆಜಿ ಮುಕ್ಕಾಲಾಂಡೆಲ್ಲ ಕ್ಲೀನಿಂಗ್ಲ ಪಿದಾಯ್ದ ಬೇಲೆಲ್ಲ ನನಗೆ ಆಜಿ ಮುಕ್ಕಾಲಾಂಡ್ ನಾನು ಫ್ರೆಶ್ ಅಪ್ ಆದ ಬೊಕ್ಕ ಆಟಿಲ್ ಸುರು ಮಲ್ಪೊಡು ಇಂಬಾಗಿತ್ತ ಕೂಡ ಅಲ್ಪ ರೋಡು ಪೂರ ಗಾಡಿ ಪೂರ ದೇಕದು ಮಸ್ತುಂದುಂಡು ಎಂಚಿನ ರೋಡ್ ಪೂರ ಪಿಚ್ಚಿ ಪಿಚ್ಚಿ ಆತನ ಕೆಸರುಂಡು ಅಂಚ ಹಿಂಬೆ ಕಿನ್ನಿ ಕಾಬೆ ಆಯ್ ಸೈಕಲ್ ಪತ್ತೊಂದು ಪೋಪುನು ಇದಾಯಿ ಸೈಕಲ್ ಒಂಜಿ ರೊಟ್ಟಿದಲ್ಲ ದಪ್ಪ ದಪ್ಪ ಮಣ್ಣು ಪತ್ತ ಒಂದು ಬರ್ಪೆ ಮುರಡೊಂಜಿ ದಿನ ಅದೆರ್ತೊಂದು ಬೈದೀನಿ ಗೇಟ್ ಇರ್ದು ಸೈಕಲನ್ನು ಆಯತ್ತು ಯಾನು ಇನ್ನೀಗ ಅಂಥದ್ದು ತೆಕ್ಕೊಂದುಲ್ಲೆ ಯಜಮಾನ್ರೊಂದು ಸೆಲ್ಫಿ ತೆಪ್ಪುಗ ನಮ್ಮೂಲು ಪ್ರಕೃತಿಯ ಮಡಿಲಲ್ಲಿ ಇಂಚ ಅಂತದ್ದು ದಾನ ನಿದ್ರೆ ಪಿರಿದು ಚೇರ್ನ ದಾನೆ ಬೂರು ನಾನು ಹೆಚ್ಚು ಕೊಡ್ತು ಟ್ಯಾರಸ್ ಇರ್ತಿಗೆ ರಾಪುಜಿ ಬೇಲಂಡು ಹಟಿಲಾವಡು ಅರ್ತಿದ ಚಟ್ನಿ ಅವ ಉರ್ದುದ ಚಟ್ನಿ ಅವ ಮುರಾಣಿಂಚಿ ಪಾನೊಂದುಲ್ಲ ಅರ್ತಿದ ಚಟ್ನಿ ಮಲ್ಪುರ ತೋಜಿ ನೀವು ಅವು ಆ್ಯಕ್ಚುಲಿ ಅದು ಪಂಡ ಕಜಿ ಪುಂಡು ಕೊಡದ ಒಂತೆದಲ್ಲ ಬಟ್ಟಲ್ಲ ಬರಿಕಿತ್ತರ ಯಾವ ಹೂವು ಅಣ್ಣ ಚಟ್ನಿ ಅತನದ ಅದಣ್ಣ ಫ್ರೈ ಇನ್ನೊಂದು ಜಡ್ಡೆ ಫ್ರೈ ಮಾಡಿ ನಟಿತ್ತಾನು ಅಂಡ ಬೊರ್ಚಿಂದಾನು ಅಂಚಿನಿ ಒಂಜಿ ಸಿಂಪಲ್ ಅದು ಚಟ್ನಿ ಮನ್ಪುಗಾನು ವಾರ ಚಟ್ನಿ ತಿನ್ನೋಡು ಈ ವಾರ ಚಟ್ನಿ ತಿಂತಲತ್ತ ನುಂಗೆಲ್ದ ಯಾನೊಂಜಿ ವಾರ ಚಟ್ನಿ ತಿನ್ನೋದುಂಟು ಡೈಲಾಗ್ ಹಾಕೊಂದಿಲ್ಲ ಓಕೆ ಪೋಯ್ ಎಂಕ ನಿಜ ವಾಕಿಂಗ್ ಮನ್ಪೊಡು ನಿಜ್ಜಿ ಎನ್ನ ಬೇಲೆನೇ ಹಿಂಗೆ ಕಾತಾಕ್ ನಾಂಡಲ್ಲ ಬೇಲೆನೇ ಬೇತೆ ವಾಕಿಂಗೇ ಬೇತೆ ಎಕ್ಸಸೈಸೇ ಬೇತೆ ಬೇಲೆ ಏತಿತ್ತನಲ್ಲಂತೆ ವಾಕ್ ಮನ್ಪೊಡೆ ಎಕ್ಸಸೈಸ್ ಮನ್ಪೊಡೆ ಏನು ಹೇಳ್ತೀರಿ ಯಜಮಾನ್ರೆ ಯಜಮಾನ್ರೆ ಬರೋಣ ಜನ ಏರ ಅಂಜಿಲ್ಲ ಅವಲಿ ವೀವರ್ಸ್ ಎನ್ನ ಬಾರಿ ಕೇರ್ಡ್ ಟ್ಯಾರಸ್ಡು ವೀಡಿಯೋ ಮಲ್ಪನಾಗ ಜಾಗ್ರತೆ ಅಕ್ಕ ಅಂತ ಪಂತೇರು ಈಜಿನಲ್ಲಿ ಆರು ಪಂಡಿನ ವಾರೋಡೆಂಕಲ್ಲ ಊರುಡು ಒಂಜಿ ಇನ್ಸಿಡೆನ್ಸ್ ಆಂಡು ಒಂಜಿ ಪೊಣ್ಣು ಮಗಲು ಟ್ಯಾರಸ್ ಹಿಡ್ದು ಬೂರ್ದು ಇನ್ಸಿಡೆಂಟ್ ಆಂಡು ಎಂಕರ ಅಪ್ಪ ನೆನಪಾಂಡಾರ್ನ ಕಮೆಂಟ್ದ ಬಟ್ ಎಂಕಲ್ಲ ಮಸ್ತ್ ಎತ್ತರ ಉಂಡು ಒಂದು 8 ಸಾಲ ಕಲ್ಲು ಕಟ್ಟುದು ಮೂಜ 4 ಸಾಲ ಕಲ್ಲು ಕಟ್ಟುದು ನೆಟ್ಟು ಚಾನ್ಸ್ ಇಜ್ಜಿ ಆ ಕುಲ್ಲರ ಬಲ್ಲಿ ಬಟ್ ಇಂಚ ತಿರ್ಗಣ ನೋ ಪ್ರಾಬ್ಲಮ್ ಓಕೆ ಜಾಸ್ತಿ ಕೊಡ್ಚಿ ವಿಡಿಯೋ ಬೊಕ್ಕ ಕಂಟಿನ್ಯೂ ಮನ್ಪುಗ ಬಾಯ್ ಯಜಮಾನ್ರೆ ಗುಡ್ ನೈಟ್ ಆತುಂದು ಅಜ್ಜಿ ಬೇಡಿ
ಎಕ್ಸಾಮ್ ಮಾರ್ಚ್ ಲಾಸ್ಟ್ ಬರ್ಪ್ಯಾರು ದಕ್ಷ ಬರ್ಪಲ್ಡ ಕಂತು ಬಿಡ್ದೆ ದಕ್ಷ ಬರ್ಪಲ್ಡ ನನ್ನ ಕೋಲದ ಗೌಜಾತ ಯಾನ್ ತೂ ಪ್ಯಾಂಟ್ ಅವ್ರ ಮಾಕಲ್ದಿ ಕೋಲಗ್ ರಜೆ ಬಾಡ್ವೆ ಹೆಂಗ್ ಬಂಡಾರ ಪೋಪು ನನಗೆ ಬರ್ರಿ ಆಸೆ ಅವು ಗುರುವಾರನಾ ಬಾಯ್ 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 ಹಾ ಬಾಯ್ ಹಾ ಕೋಡೆ ಒಂಜಿ ನಮ್ನೆದ ಬಿಸಿ ಇನಿ ಒಂಜಿ ನಮ್ನೆದ ಬಿಸಿ ಇನಿ ಮೆಗ್ದಿ ಬತ್ತಲು ಎಂಕ್ ಕೆಲವು ಪೂರ ಕಾಂತ ಕೊಡ್ತಾಲು ಕೆಲವು ಪೂರ ಕಾಂತ ಕೊಡ್ತಾಳೆ ನಾ ಮೆಗ್ದಿ ಅಕಲ ಇಲ್ಲದ ಅಕಲ ಇಲ್ಲಡು ಕೋಲ ಇಲ್ಲಡು ಪಂಡ ಅಕಲ ಇಲ್ಲಡು ಬಂಡಾರದ ಇಲ್ಲ ಅಕಲ ಅಂಚ ಮಾಕಲ್ದಿ ಸಾನದ ಕೋಲ ಅಂಚ ಎಂಕ್ಲೆಗ್ ಇನ್ವಿಟೇಷನ್ ಕೊರಡು ಒಂದು ಇಜ್ಜಿ ಆಂಡಲ್ಲ ಅಕಲು ಒಂಜಿ ಬರ್ಪುನ ಐಕತ್ತ ಅಲ್ಲಿ ಬರ್ಪುನ ಅಲ್ಲಿ ಬತ್ತಿನ ಮೇನ್ ರೀಸನ್ ದಾದ ಪಂಡ ಎಂಕ್ ಆಯ್ತು ಪೂರ ಡ್ರೆಸ್ ಅಂತ ಕೊರ್ ನಾವು ಎಂಕ್ ಒಂಜಿ ಅಕಲು ಬಿಗ್ ಬಜಾರ್ಗೆ ಪೋಂಡ ಡ್ರೆಸ್ ಪರ್ಚೇಸ್ ಮನ್ಪೇರು ಅಂಚೆ ಎಂಕ್ ಒಂಜಿ ಡ್ರೆಸ್ ಪೂರ ಕಂತಾಳು ಆಯುಷ್ಗೂ ಸಾಕ್ಸ್ ಬೊಕ ಜೋರ ಬೊಕ ಕೆಲವು ಎಂಕ್ ಪೂರ ಮೂಲ್ ತಿಕ್ಕಂದೇನ ಯಾನ್ ಬಿಗ್ ಬಜಾರ್ ಪೋಯರ್ ಎಂಕಿತ್ತ ಟೈಮ್ ಇಜ್ಜಿ ಅಂಚ ಬಿಗ್ ಬಜಾರ್ ಪರ್ಚೇಸ್ ಪೂರ ಆಲ್ ಮಂದಲ್ ಕೆಲವು ಪೂರ ಆಲೆ ಕಂದಲ್ ಎಂಕಿತ್ತ ಟೈಮ್ ಇಜ್ಜಿ ಬಿಗ್ ಬಜಾರ್ ಪೋಯರೆ ಅಂಚ ಇಜಿ ನಂಗೆ ಒಟ್ಟಿಗೆ ಪೋಂದಿತ್ತ ಓಕೆ ನಾನು ದಾದ ಕಚ್ಕು ಚಟ್ನಿ ಬರ್ತಿದ ಎನ್ನ ಟಾಪ್ ತುಲಿ ಬೊಕ ಎಂಕೊಂಜಿ ವಾಟರ್ ಬಾಟ್ಲ್ ಕಂದಲು ವಾಟರ್ ಬಾಟ್ಲ್ ಯಾನ್ ಮುರಾಣಿ ತಿಂಚಿ ಬಂತ ಅರ್ತಿದ ಚಟ್ನಿ ಅವು ಚಟ್ನಿಂದು ಫೈನಲ್ ಅನ್ನದಾದ ಹಾಕೊಂಡು ಬೊಕ ಚಟ್ನಿ ಕ್ಯಾನ್ಸಲ್ ಹಾಕೊಂಡು ಇನ್ನಿಗೆ ತಂಚೆನೆ ಗಂಟೆ 7:45 ಚಟ್ನಿ ಇತ್ತ ಕ್ಯಾನ್ಸಲ್ ಹಾಕೊಂಡು ದಯಪಂಡು ಇಲ್ಲಿ ಗುರುವಾರ ಮಸ್ತ್ ವೇಲೆ ಹಾಕೊಂಡು ಯಜಮಾನ್ರು ಬಾರಿ ಬಿಸಿಟ್ ಬೇರೆ ಮಲ್ತೊಂದುಲ್ಲೇರು ಕುಂಟು ಪುರ ಪಾಪ ಮಾಡಿತದಿ ಒಂದುಲ್ಲೇರು ನನೆತ್ತಾನ ಕುಕ್ಕಿಂಗ್ ಚಾನಲ್ ಮಲ್ತಿಂದ ಕುಂಟು ಅರ್ಧರ್ಲ ಈರೆ ಅಟಿಲ್ ಮಲ್ಪರ್ರಿ ಬೆಂಕ್ಲಿನ್ ಮೀಪದು ಉನ್ಪದು ಪೌಡ್ರು ಬಾರ್ದು ತಟ್ಟದು ಬೊಕ ದಂಕೆಂಡ ಬೆರಿಕಬಾರ್ದು ಬೆರಿ ಪೂಜಿದು ಪೂರ ಮನ್ಪೊಡ ಇರದೆ ತುಗೆ ಹಾಕ್ಲೆ ಅಕರಲೆ ತುಗೆ ಅಕರ ಬೋಲೆ ಉಂಟುಲೆ ಯಾವ ಮಾಡಿಪ್ಪ ಇದಾದೆ ತಲೆಂಬುದ ಕವರ್ ಕೂಡ ದೀಪುಜೇರು ಮಕ್ಕಳು ತಲೆಂಬುದ ಕವರ್ ಕೂಡ ದೀಪುಜೇರಲ್ಲ ಎಂಚ ಉನ್ಕಾನ ಬೊಕ್ಕ ಮಾಡಿಪುಗನ ಯಾ ಸ್ಲ್ಯಾಪ್ ಪುರ ದೆಕ್ಕಲಾಗ ಮಾಡಿಪು ತೂಲೆ ಅಮ್ಮ ಇತ್ತೆ ಒಚ್ಚೊಂದುಲ್ಲೇರು ಇತ್ತೆ ಒಂಜಿ ಚೂರು ಪೊಡ್ತಾನಾಗ ಅಮ್ಮ ಜಾ ಬುರುವೇರು ಇತ್ತೆ ಪಪ್ಪ ಬಾತು ಪತ್ತುವೇರು ಇದು ಗುರುವಾರೇ ಪಲ ಸೀನುಂಡೆ ಯಜಮಾನ್ರೆ ಬಲೆ ಕಾರ್ ಜಾರುಂಡು ಬಲೆ ಅಂದ ತಟ್ಟ ಉಡ್ಚಿ ಚಾರ ಪತ್ತಿಲೆ ತಟ್ಟ ಉಡ್ಚಿ ಮಾರನ್ ಚೇರ್ ಪತ್ತಿಲೆ ಚೇರ್ ಪತ್ತಿಲೆ ಕಾರ್ ಸಪ್ಪುದ ನೀರು ಜಾರುಂಡು ಒರಸ ಬೂರುಂಡ ಮಿನಿ ಸೊಂಟ ಪೋಲಿ ಲಾಕ್ಲೆ ನೆಲಲ ಚಂಡಿ ಉಂಡು ಒಂದು ಕುಂಟು ಪಾಡ್ಲೆ ಇದಿತ್ತು ತುಲೆ ಎನ್ನ ಗುರುವಾರದ ಡೀಪ್ ಕ್ಲೀನಿಂಗ್ ಆಡ್
ಪಳ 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 ಟೈಲ್ಸ್ ಪೂರ ಕ್ಲೀನ್ ಆಡ್ ಗುರುವಾರದ ಬೇಲೆ ಆಡ್ ಜಾಬತ್ತೊಂದು ಪೋಯ್ ಓ ಬಾಲೆ ಕೇದಾಗೆ ಹೋಗ್ಕೊಂಡು ಬಿರಿಯಾನಿ ಹಾಕರು ಆಮೇಲೆ ಹೋಗ್ಕೊಂಡು ಬೇಲಾಡು ಹೋಗ್ಕೊಂಡು ಬೇಲಾಡು ಓ ಅಜ್ಜಿದ ಯಾನಿತ್ಯ ನೀರ ಬಾರಿ ಸಂಪಾಕೊಂಡು ಸೋಗು ನಿದ್ರೆ ಬರಲ್ಲ ಸೋಗು ನಿದ್ರೆ ಅಜ್ಜಿನ ದಾದಾಗಿದೆ ಅಜ್ಜಿನ ಕೂಲಿ ದಟಡೈಸ್ ಕೊರೊಂದಿಲ್ಲ ಆಡು ಕೊರೊಂದಿಲ್ಲ ಏರೆಗ ಅಜ್ಜಿನಂಚ ಕೂಲಿ ಆವಡು ಅಜ್ಜಿನ ಪೇಸ್ಟು ನಿಮ್ಮ ಹಲ್ಲಲ್ಲಿ ನಿಮ್ಮ ಪೇಸ್ಟಲ್ಲಿ ಉಪ್ಪಿದೆ ಅವರ ಪೇಸ್ಟಲ್ಲಿ ಉಪ್ಪು ಮುಂಚದಡಿ ಪುಲಿ ಎಲ್ಲ ಅದಜ್ಜನ ನಿನ್ನ ಕೂಲಿ ಪೇಸ್ಟ್ ಇಡು ನಿನ್ನ ಪೇಸ್ಟ್ ಇಡ್ದ ಅಲ್ಲ ಇಜ್ಜ ಅಂದೆ ಪೆಪ್ಪರ್ ಉಂಡು ಹೊಣಸಿಂದು ಜೀರಸಿಂದು ಎನ್ನ ಬೇಲೆ ಅಂಡು ಗುರುವಾರದ ಬೇಲೆ ಅಂಜಿ ಮಸ್ತ್ ಇಪ್ಪುಂಡು ಓಚ್ಚೆರೆ ದೆಕ್ಕೆರೆ ಬನ್ನದು ದಾದ ಅಂದು ಎಂಕ್ ಡೌಟ್ ಅರ್ತಿದ ಚಟ್ನಿ ದಾದನ ಕ್ರಮ ಉಂಡು ಮುರನಿಡ್ದು ಅರ್ತಿದ ಚಟ್ನಿ ಮಲ್ಪುಡು ಅನ್ಪಿನಿ ಅರ್ತಿನ ಚಟ್ನಿ ನಿಂಗೆ ಬಂಜಿ ಸಂಪುಂಡಿರೇ ಗೊತ್ತುಂಡಾ ಅರ್ತಿದ ಚಟ್ನಿ ಮಲ್ಪುಡು ಮಲ್ಪೆರೆ ಎತ್ತುನೆ ಇಜ್ಜಿ ಚೂರು ಇರೇ ಸಂಪು ಅರ್ತಿದ ಚಟ್ನಿ ಮಲ್ಪೆರೆ ಎತ್ತುನೆ ಇಜ್ಜಿ ಬಾಳ ಸೋಗಾತೀನಿ ದಾಲ್ ಉಪ್ಪುಡು ಉಪ್ಪು ಚೂರು ಸಪ್ಪೆ ಆಯ್ತೀನಿ ಬಾಳ ಸೋಗಾತೀನಿ ಮಾತ್ರ ಅರ್ತಿದ ಚಟ್ನಿ ಓ ಗೊತ್ತುಂಡ ಉಪ್ಪುಂಚಿಯ ಅರ್ತಿದ ಚಟ್ನಿ ಉಪ್ಪುಂಚಿ ಅರ್ತಿದ ಚಟ್ನಿ ಮುರಣ ಅಜ್ಜಿಲ ಪುಲ್ಲಿ ಲೆಂಚಿನ ಲಿಂಬೆ ಬಿಳಿದು ಉಪ್ಪುಂಚಿ ಮಲ್ ತುಂತೇರು ಅವು ದಾದ ಕಜಿ ಪಿತ್ತಿ ನಾನಿ ತುರ ಉಪ್ಪು ಕರಿಯ ದಾದನೊಂದು ಚಪ್ಪೆ ಚಪ್ಪೆ ಕಜಿ ಪಿತ್ತು ಮೈಕ್ ಕೋರಿದ ಕಜಿ ಪುಲ್ ಬುಡ್ದು ಲಿಂಬೆ ಬಿಡ್ತ ಉಪ್ಪುಂಚಿ ಮಲ್ ತುಂತೇರು ಅಜ್ಜಿಲ ಪುಲ್ಲಿಲ ಕೂಡ ಭಾರಿ ಸೋಕಾತನಿಗೆ ನಿಕ್ಲೆನೆಲ್ಲ ಕೊನದು ಬುರ್ದುವಾರುಡು ಗುರುವಾರ ಚಿಕ್ಕಿನವರು ನಿಕ್ಲೆನೆ 2 ಜನ ನಿಕ್ಲೆನೆ 2 ಜನ ನಿಕ್ಲೆನ್ ಚಿಕ್ಕಿನವ್ರು ಬುರ್ದುವಾರ ಗುರುವಾರ ಅಂದ್ ಬಂಡಾರ ಪೋಪು ನಾನಿ ಬಂಡಾರ ಪೋಪನ್ ಗುರುವಾರ ಆತ ಬಂಡಾರ ಪೋಪು ನಾನಿಲ್ಲ ನೇಮ ಉಂಡು ಉಳ್ಳ 10 ಇಂಚಿನ ಅತ್ತಿಯ ಉಲ್ಲಂದಾಯ ಓಂಜಿ ಉಲ್ಲಾಕ್ಲತ್ತ ದಾನೆ ಕಂಡು ಕೆರೆಂಗ್ ತುಂಕೊಂದಲ್ಲಾರ ರಡ್ಡಿಗಿಲ್ಲ ಏತು ಕೆರೆಂಗ್ ಕಿಲಪ್ಪು 45 ನೀರಾಗ್ಲ ಸೇರ್ದ ಪಪ್ಪಾಗೆ 45 ವರ್ಷನೇ ಆಯ್ತಿದ್ದೀನ ಬರೋದು ಸೋಕಿತ್ತು ಅದ ಕೆರೆಂಗ್ ಅವನ್ ಅರ್ಧ ಊರಿದ್ದು ವೇಸ್ಟ್ ಅದೇ ಕೊಂಡು ಅದಕ್ಕೆ ಜೆ ಇನಿ ಕಂದುವರೆಲ್ಲ ಚಾಕಾತು ಕನ್ನಲ್ಲ ಅವೇ ಬಾಜಿ ಮನ್ಪುಗ ಬಾಜಿ ಗಿರೆಂಗ್ ಕೆಲರ್ ಕೆರೆಂಗ್ ಮನ್ ಮತ್ತೆ ಗಿರೆಂಗ್ ಮನ್ ಮತ್ತೆ ಬೊಕ್ಕಲ ಗೆಂಡೋಡು ಮಾಡೋಡದೆ ಅವು ಬಾರ್ ಸೋಕಾಪು ಗೆಂಡಡಚ್ಚಿ ಚಿಕ್ಕ ರೈಟ್ ಬಾಲ್ ಬಾರ್ ಸೋಕಾಪು ನೈಟ್ ಅವಳು ತಿಂತು ಚೆರೆ ಇರ್ಲ ಅವು ಆಪುಜಂದು ಹೆಂಗ್ ಕೊಂಜಿ ಪಂಡ್ರೆ ಮರತ್ತನು ಮುರಾಣಿ ಏರ ಒಂಜಿ ಪಂಡೆರ ಅಜ್ಜಿಗೆ ಸಮ ತಿಂಡ್ರೆ ಕೊರ್ಲೆ ಅಜ್ಜಿಗೆ ತಿಂಡ್ರೆ ಕಮ್ಮಿ ಆತು ನಾನು ಕೇನ್ಲ ತುಕ ಏರ್ಲ ಅಂದು ಅಜ್ಜಿಗೆ ಸರಿ ತಿಂಡ್ರೆ ಕೊರ್ಲೆ ಅಂದು ಏರೊಂದು ಜನ ಪನ್ಪು ನಾನು ಅಜಂತ ಪುದರ್ ಪನ್ಪುಜಿ ಆ ಜನಕ್ಕೆ ಬೇಜಾರಾವು ಅಜ್ಜಿಗೆ ಸರಿ ತಿಂಡ್ರೆ ಕೊರ್ಲೆ ಅಜ್ಜಿಗೆ ದಾದ ಕಮ್ಮಿ ಆತನ್ ಕೇನ್ಲೆ ಬೊಕ ಒಂಜಿ ಪನ್ಪೆ ಪ್ರಾಯದಾಕ್ಲೆಗೆ ಏಪಲ ತಿನ್ಪುನೆಟ್ ದಾಲ ಆಯರೆಜ್ಜಿ ಮನಸ್ಸಿಗೆ ನೆಮ್ಮದಿ ಇಪ್ಪುಡು ಬೊಕ ಬೊಕ ಏತ್ ಬೋರ್ಡ್ ಅಕ್ಲೆಗ್ ಅಕ್ಲು ಅತೇ ತಿನ್ನೋಡು ಅಕ್ಲೆಗ್ ಬೇತ ಕಡೆಟ್ ಪುರ ಕೊರ್ರೆ ಪೂಜಿ
ತಿನ್ಪುನೈಟೇನೆ ತಿನ್ನೋಡು ಬೊಕ ದಾದ ಪಂಡ ಅಕಲ್ನ ಬಾಡಿಗೆ ಏತು ಬೋಡು ಅತೇ ಅಕುಲ್ದೊತ್ತ ನೋಡು ಐರ್ದು ವೆಂಚಿನ ಅತೇ ಆದ ಅಮೃತಲ ವಿಷ ಹಾಕೊಂಡು ಅವು ಪೂರ ಗೊತ್ತಿಜಂದ ಕೆಲವರು ಒಟ್ಟಾರೆ ಪನ್ಪೇರು ಬೊಕ ದಾದ ಪಂಡ ಮಾತಲ ಕಾಸುಡೆ ಆಪುಂಡು ನೆನ್ನುವೆರು ಪೂರಲ ಕಾಸುಡೆ ಆಪುಜಿ ಕಾಸಿರ್ದು ಹೆಚ್ಚ ಎಂಚಿನ ಪೇರು ಮೋಕೆ ಆ ಮೋಕೆ ರಡ್ಡ್ ಗಂಜಿ ತೆಲಿ ಉನ್ಪುನಕ್ಲೆಗ್ಲ ದಾಲ ಸೀಕ್ ಬರ್ಪುಜಿ ಅರೆಗೆ ಓವುಲ ಇಜ್ಜಿದೆ ಏತೋ ಜನಕ್ಕೆ ಪೂರ ದಾದ ಪೂರ ಉಂಡು BP ಶುಗರ್ ಸಿಗಲ್ದ ಕಟ್ನ ಮಣ್ಣ ಮಸಿ ಪೂರ ಅರೆಗೆ ಓವುಲ ಇಜ್ಜಿ ಅವೇ ಮೋಕೆಡ್ ರಡ್ಡ್ ಗಂಜಿ ತೆಲಿ ಕೊರಂಡಲ್ಲ ಯಾವ ಮನಸ್ಸು ಸಮಾಧಾನ ಇಜ್ಜದ ಅವು ಎಂಚಿನ ತಿಂದನಲ್ಲ ವೇಸ್ಟ್ ಐಟ್ ದಾಲ ಮೇಯ್ಕ್ಲ ಬತ್ತರಿಜ್ಜಿ ದಾಲ ಇಜ್ಜಿ ಅಂಚಾದಿಪ್ಪುನಾಗ ಒಂಚೂರು ಪನ್ನಾಗ ಒಂಚೂರು ತಿಂಕ್ ಮಲ್ತದು ಪನ್ಲೆ ಬಾಕಿದಕ್ಲೆಗ್ಲ ಹರ್ಟ್ ಹಾಕೊಂಡು ಆಡತ್ತ ಎಂಕುಲಾಲ್ ಒಂಚೂರು ಚಪ್ಪೆ ಚಾ ಬರ್ಪ ಆರೊಂದು ಚಮಚ ಜಾಸ್ತಿಯೇ ಸಕ್ಕರೆ ಬರ್ದು ಚಾ ಬರ್ಪೇರು ಅರೆಗೆ ಚೀಪೆ ಹೊಡ್ದೆ ಬಂಡ ದಾಲ ಪ್ರಾಬ್ಲಮ್ ಇಜ್ಜಿ ನಾರ್ಮಲ್ ಸೊ ಏತ್ ಚೀಪೆಲ್ಲ ಪರೋಲಿ ಬೊಕ್ಕ ಆರು ಸಕ್ಕರೆ ಯಾನಾಳು ಒಂಚೂರು ಚಪ್ಪೆ ಒಂಚೂರು ಲೈಟ್ ಚಪ್ಪೆ ಮಲ್ಪ ನಾನು ಇತ್ತೇನೆ ಚಪ್ಪೆ ಒಂಚೂರು ಪಪ್ಪೆ ಆರೊಂದು ಚಮಚ ಜಾಸ್ತಿಯೇ ಬರ್ದು ಚೀಪ್ ಪಾನ್ ಕಲಕ ಮರ್ತು ಬರ್ಪೇರು ಅಂಚ ಆತ್ಲ ಉನ್ ಪೂಜೆರ್ ಬೊಕ್ಕ ಡೇಟಿಂಗ್ ಅಂಚ ಐನಟ್ ಆರು ಸ್ಲಿಮ್ ಬ್ಯೂಟಿ ಅದು ಎನಲಕ ಗಜಲಕ್ಷ್ಮಿ ಲಕ ಇಜ್ಜು ಅಂಚ ಈತ ಹೊಲ್ತಾನ ಬೈದರ್ನೆ ಮತ್ತು ಒಂದುಲ್ಲಾರು ನಿಕುಲ್ ತೂಲೆ ನಿಕ್ಲೆಗೆ ಡಿಸ್ಟರ್ಬ್ ಮನ್ ಪೂಜಿ ಓಲ್ತನ ಬೈದೇರ್ನೆ ಮತ್ತು ಒಂದೆಲ್ಲ ನಾನೊಂಚೂರು ಯಜಮಾನ್ರೆಡ ಪಾತೇರುವೆ ಯಜಮಾನ್ರೆ ಹೌದಾದೇ ಪಾಂತೆರ ಅದು ಬೈ ನೆಕ್ಕಲ್ ನತ್ತಿ ಬಸಳೆ ಕುಡೆ ಇಂಚೆ ಬೂರ್ನಿ ಇರ್ನ ದೊಂಪಡವು ಈ ಸಲ ನಾನು ಇಂಚಿರನ್ನ ಪಾಂಡ್ರೆ ನೆನಪು ಮಾಡ್ತೆ ಗೇಟ್ ಅದು ಗುಂಟು ಕಂದಿಜಿ ಬಾಕಿಲೇರ್ಬಾರ್ಡವರು ಒಂದು ಕೆಲವು ಹಾರ್ಟ್ ಟಚಿಂಗ್ ಕಮೆಂಟ್ಸ್ ಇರ್ತದೆ ಭಾರಿ ಇಡೀ ರೂಮ್ ಫ್ರೆಶ್ನರ್ ಇಡೀ ಸ್ಪ್ರೇ ಮಾಡ್ತಿದ್ದೆ ಘಾಟ್ ಹಾಕೊಂಡು ಕೆಲವು ಹಾರ್ಟ್ ಟಚಿಂಗ್ ಕಮೆಂಟ್ ಇತ್ತು ಹಾರ್ಟ್ ಟಚಿಂಗ್ ಪಂಡ ಹಾರ್ಟ್ ಟಚಿಂಗ್ ವೈಶಾಲಿ ಮನೋಜ್ ಒಂದು ನಿಮಿಷ ಪನ್ಪೇನೆ ವೈಶಾಲಿ ಮನೋಜ್ ಪನ್ಪುನಾರ್ ಅಕ್ಕ ಈರಿ ಏತೆ ಬಿಸಿ ಉಪ್ಪುಲೆ ಅರ್ಜೆಂಟ್ ಡಿಪ್ಲೆ ಆಂಡ ಡೈಲಿ ವ್ಲಾಗ್ ಪಾಡ್ಲೆ ಪ್ಲೀಸ್ ಅಕ್ಕ ಡೈಲಿ ವ್ಲಾಗ್ ಪಾಡುವರು ಆಂಡಲ ದುಂಬಗ್ಲ ಪನ್ನಿ ನನ್ನ ದುಂಬಗ್ಲ ಪನ್ನಿ ಇರ್ನ ವ್ಲಾಗ್ ಇಜ್ಜಿನ ಯೂಟ್ಯೂಬ್ಗೂ ಕಲೆನೇ ಇಜ್ಜಿ ಒಕ್ಕೆಲ್ ದಾಂತಿಲಕ ಇರ್ನ ಒಂಜಿ ವ್ಲಾಗ್ನ ರಡ್ ಸಲ ತೂಪೆ ಆತು ಖುಷಿ ಆಪುಂಡು ಸೆಪ್ರೇಟ್ ಗೊರ್ಚಿ ಕುಕ್ಕಿಂಗ್ ವ್ಲಾಗ್ ಒಟ್ಟಿಗೆ ಮನ್ಪುಲೇನ್ ಇಂಕ್ ಹಾರ್ಟ್ ಟಚಿಂಗ್ ಕಮೆಂಟ್ ವೈಶಾಲಿ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ವೀಡಿಯೋ ಇಜ್ಜಿನ ಯೂಟ್ಯೂಬ್ಗೆ ಕಲೆ ಇಜ್ಜಿ ಬೊಕ್ಕ ಒಕ್ಕೆಲ್ ದಾಂತಿಲ ಕನ್ ಪಂಡರತ್ ಎಂಕ್ ದಾದ ಪನೋಡು ಎಂಕ್ ಆ ವರ್ಡ್ಸ್ ಇಜ್ಜಿರೆ ಥ್ಯಾಂಕ್ಸ್ ಅಂದು ವರ್ಡ್ಸ್ ಇಜ್ಜೆಂಕಿರೆ ಪಂಡ್ರದಾಲ ಥ್ಯಾಂಕ್ಸ್ ಉಂಡು ಪಂಡವ್ ಬಜಿ ಎಲ್ಲಿಯ ವರ್ಡ್ ಆಂಡ್ ಸೊ ಲಾಟ್ಸ್ ಆಫ್ ಲವ್ ಉಂದು ಪನೊಲಿ ಕೂಡ ಎಂಕ್ ರಿಪ್ಲೈ ಮಲ್ದೆರಾರು ಅಂದಕ್ಕ ಎಂಕ್ ಸ್ವಂತ ಅಕ್ಕ ಇಜ್ಜಿ ಮೆಗ್ದಿ ಮಾತ್ರ ಉಪ್ಪುನು ಎಂಕ್ ಈರೆ ಸ್ವಂತ ಅಕ್ಕ ಲಕ ಬಂದು ಇಜ್ಜಿನಲ್ಲ ಈರೆಂಕ್ ಸ್ವಂತ ಮೆಗ್ದಿ ಲಕನೆ ವೈಶಾಲಿ ಥ್ಯಾಂಕ್ ಯು ಸೋ ಮಚ್ ಅಂಚ ಕುಡೊಂಜಿ ಅರ್ನ ಪುದರ್ ಅಮಿತಾ ಫ್ರಮ್ ಬಾಂಬೆ ಪಂಡ ಯಾನಾರ್ ಪಂದಿ ನಾನಿಯೇ ಬರೆದೀತೆ ಅರ್ನ ಪುದರ್ DJ ಡ್ರ್ಯಾಗನ್ ಗೇಮರ್ ಇಂಜ ಬರ್ದೇರು ಇರ್ನ ಬೊಕ ಅಣ್ಣನ ಕಾಮಿಡಿ ಬಾರಿ ಲಾಯಕ್ ಆತಡಿ ಈರು ಪಂಡಿಲ ಕಿರೆಗ ದೈವ ದೇವೇರ್ನ ಕಲೆಕಾರ್ನಿಕನೆ ದಾಯ ಪಂಡ ಇರ್ನ ವ್ಲಾಗ್ ತುಯರೆ ಆತು ಖುಷಿ ಆಪುಂಡ ಅಕ್ಕ ಅನ್ಪಂತೇರು ಥ್ಯಾಂಕ್ ಯು ಸೋ ಮಚ್ ಅಮಿತಾ ಥ್ಯಾಂಕ್ ಯು ಸೋ ಮಚ್ ಅಂಚೆನೆ ರೆಡೋನ ಅಮ್ಮನ ಪಂಪುನಾರು ಇನಿದೆಕ್ ಹಾಯ್ ಸಿಸ್ ಹಾಯ್ ಚೊನ್ನ ಬಾರಿ ಶೋಕ್ ದೆಗ್ ರೆಸಿಪಿ ಸಿಸ್ಟರ್ ಬೊಕ ಈರ್ ಏತೆ ಅರ್ಜೆಂಟ್ ಉಪ್ಪಡ್ ಏತೆ ಬಂಗಡ್ ಆಂಡಲ ಇರ್ನ ಮೋಕೆದ ಸಬ್ಸ್ಕ್ರೈಬರ್ ನಕ್ಲೆ ಹಾಯ್ ಪನಂದೆ ಪೋಪುಜರು ಅವೇ ಇರ್ನ ಒಂಜಿ ಬಾರಿ ಖುಷಿ ಆಪುನು ಇಂಚೇನೆ ಉಪ್ಪುಲೆ ನಿಕಲ ಫ್ಯಾಮಿಲಿ ಹ್ಯಾಪಿ ಇಡ್ ಖುಷಿ ಉಪ್ಪುಲಂತೇರು ಥ್ಯಾಂಕ್ ಯು ಸೋ ಮಚ್ ಯಾನು ಇಜ್ನಲ್ಲ ಏತೆ ಬಿಸಿ ಇತ್ತನಲ್ಲ ಏತೆ ಬಂಗ ಇತ್ತನಲ್ಲ ಹಾಯ್ ಪನ್ಲೆ ಅಕ್ಕ ಅಂತ ಪನ್ನಕ್ಲೆ ಹಾಯ್ ಪನಂದೆ ಪೋಪುಜಿ ಅಂಚೆನೆ ಬರ್ಡೇಗೆ ವಿಶ್ ಮಲ್ಪ್ಲೆ ಅಕ್ಕ ಅಂತ ಪನ್ನಕ್ಲೆಗ್
ಯಾನ್ ವಿಶ್ ಮಲ್ಪಂದೆ ಪೋಪುಜಿ ಅಕ್ಲೆಗೆ ಏರ್ಲ ಹಾಯ್ ಪನ್ಪುನಕುಲು ಇಜ್ಜೆರು ವಿಶ್ ಮನ್ಪುನಕುಲು ಇಜ್ಜೆರು ಪಂದಕುಲು ಎನಡ ಪನ್ಪುನತ್ ಎನಡ ಅಕ್ಲೆಗೆ ಆತು ಮೋಕೆ ಎತ್ತಿನಟ ಅವೆನ್ ಪನ್ಪೆ ಸೊ ಅಕಲ ಮೋಕೆ ನೆಂಕ್ ಕಳೆ ಒಂಡ್ರಲ್ಲ ಇಷ್ಟೆಜ್ಜಿ ಬೊಕ್ಕ ಎನ್ನ ಪ್ರತಿಯೊಂಜಿ ಸಬ್ಸ್ಕ್ರೈಬರ್ ಆವಡು ವೀವರ್ಸ್ ಆವಡು ಪೂರ ಇಂಕ್ ಪ್ರೀಜಿಯಸ್ ಅವರ ಇಂಚಿನ ಹಾರ್ಟ್ ಟಚಿಂಗ್ ಕಮೆಂಟ್ ಪಾಡ್ನಕುಲಂತೆನ ಪ್ರೀಶಿಯಸ್ ಸೊ ಏನು ನೇರ್ದು ಜಾಸ್ತಿ ಇಂಕ್ ದಾಲ ಪನ್ರೆ ಗೊತ್ತುಜ್ಜಿ ಬೊಕ್ಕ ಹಾಯ್ ಪನ್ನಕ್ಲೆ ಕೋಡೆನ್ನ ಮೋಕ್ಷ ಪೂಜಾರಿ ಅರ್ನ ಅಕ್ಕ ಪ್ರಜ್ಞಾಗ ಹಾಯ್ ಪನ್ಲಕ್ಕ ಅನ್ಪಂತೇರಿ ನೀ ಕಾಂಡೆ ಕಮೆಂಟ್ ತೋಯಿ ಸೊ ಹಾಯ್ ಪ್ರಜ್ಞಾ ಅಂಚೆನೆ ಜಯಪ್ರದರ್ನ ಜೋಕುಲು ಕೃತಿಕ್ ಬೊಕ ಋತ್ವಿಕ್ ಹಾಯ್ ಪನ್ಲಂತೀರಿ ಹಾಯ್ ಕೃತಿಕ್ ಹಾಯ್ ಋತ್ವಿಕ್ ಅಂಚೆನೆ ಬಾಲಕೃಷ್ಣ ಪೂಜಾರಿ ಹಾಯ್ ಪನ್ಲಕ್ಕ ಅಂತೀರಿ ಹಾಯ್ ಬಾಲಕೃಷ್ಣ ಪೂಜಾರಿ ಅಂಚೆನೆ ಫಾತಿಮಾ ಸಯ್ಯಾನ್ ತುಲನ್ ಬರೆದೀಪೆ ಅಂಚೆನೆ ಫಾತಿಮರ್ನ ಮಗೆ ಸಯ್ಯಾನ್ಗೆ ಹಾಯ್ ಪನ್ಲೆಕ್ಕ ಅನ್ಪಂತೀರಿ ಹಾಯ್ ಸಯ್ಯಾನ್ ಇದೇ ಹಾಯ್ ಪನ್ಪುರ ಕಲಪುರ ಹಾಯ್ ಪಂದಾಂಡು ಏರ್ನೊಂಡಲ್ಲಿ ಮಿಸ್ ಆದಿತ್ತನ ಪನ್ಲೆ ಎಲ್ಲೆ ಪನ್ಪೆ ಓಕೆ ಎಲ್ಲ ಕಾಂಡೆ ಬ್ಲಾಗ್ ಕಂಟಿನ್ಯೂ ಮನ್ಪುಗ ಟೇಕ್ ಕೇರ್ ಬಾಯ್ ಪಂಡ ಇನ್ನು ರಾತ್ರಿ ಗುಡ್ ನೈಟ್ ಮಾತ ಜೊಪ್ಲೆ ಎಲ್ಲ ಕಾಂಡೆ ಎಲ್ಲಗದು ಬ್ಲಾಗನ್ನು ಶುರು ಮನ್ಪುಗ ಒಂಜಿ ರೆಸಿಪಿ ತೊಟ್ಟಿಗೆ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಇತ್ತೆ ಲಕ್ಕದ ಶುಕ್ರವಾರ ಬೊಲ್ಪುದ ದೀಪಾರಾಧನೆ ಪೂರ ಆಂಡ್ ಇತ್ತೆ ಲಕ್ಕ ದಿನತ್ತು ಇನ್ನು ನಮ್ಮ ಮಸಾಲ ಚಪಾತಿ ಮನ್ಪುಗ ಏಪಲ ಚಪ್ಪೆ ಚಪಾತಿ ದಾಯ ಇಲ್ಲಿ ಒಂಚೂರು ಚಪಾತಿನ ಖಾರ ಮನ್ಪುಗ ಮಸಾಲ ಮನ್ಪುಗ ಮಸಾಲ ಚಪಾತಿ ಏತು ಜನ ಉಳ್ಳಾರು ಆಚೆ ಪೊಡಿದ ತೊಂಡಾಂಡು ಅಂದಾಜು ಇದಕ್ಕೆ ಒಂಜಿ ಬಾಲ್ ಪೊಡಿ ಅವು ಒಂಜಿ 1/4 kg ಅಥವಾ 200 ಗ್ರಾಮ್ಸ್ ಆವು ಇದಕ್ಕೆ ಒಂದು 1/4 ಸ್ಪೂನ್ ಮಂಜಾಲ್ ಅಂಚೆನಂಜಿ ಅರ್ಧ ಸ್ಪೂನ್ ಮುಂಚಿದ ಪೊಡಿ ಒಂಜಿ 1/4 ಸ್ಪೂನ್ ಗರಂ ಮಸಾಲೆ 1/4 ಸ್ಪೂನ್ ಚಾಟ್ ಮಸಾಲೆ 1/4 ಸ್ಪೂನ್ ಜೀರಿಗೆ ಪೊಡಿ ಒಂಜಿ ಅರ್ಧ ಸ್ಪೂನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ ಸ್ಪೂನ್ ತುಪ್ಪ ಈತೆನ್ ಪಾಡ್ದಿತ್ತೆ ಮೇನ್ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದಿಚ್ಚಿ ಚಿಕ್ಕ ಬೋಡಾಪುನಾತ್ ಉಪ್ಪು ಈತೆನ್ ಪಾರ್ದು ಪೂರ ಕಡೆ ಸ್ಪ್ರೆಡ್ ಆಗ್ಲಕ್ಕ ಮಿಕ್ಸ್ ಮಾಡ್ಬೋದು ಒಕ್ಕಂದಿಕ್ಕೆ ಅಂಟು ಮಲ್ಪರಂಚೂರು ಬೆಚ್ಚ ನೀರು ಬೋಡು ಯಾನಂಚೂರು ನೀರನ್ನು ಬೆಚ್ಚ ಎರೆದೀತೆ ಇದು ಬೆಚ್ಚ ನೀರು ಒಂತೆ ಬೆಚ್ಚ ನೀರು ಮೈತದೆ ಸಾಫ್ಟ್ ಆದ ಮತ್ತು ಇತ್ತಂದೆ ಕೊಂಚೂರು ತುಪ್ಪ ಪೂಜಿದು ಅದನ್ನ ಎಣ್ಣೆ ಪೂಜಿದು ಒಂಜಿ 10 ನಿಮಿಷ ದೀವು ಸೈಕಲ್ಡ್ ಕೆಸರು ಕನೆದೆ ಇಡೀ ಅಲ್ಗೊಬ್ಬರ ಸೈಕಲ್ ತೆಗೆದು ಇಡೀ ಮಣ್ಣು ಪುರ ಈಗ ಕ್ಲೀನ್ ಮಲ್ಪುರ ಬೆಟ್ಟದಲ್ಲಿ ಅವಳು ಚಪ್ಪಲ್ ತೆಕ್ಕರೆ ಪೋಯಿಂತು ಜೋಡು ಎನ್ನ ಚಪ್ಪ
చెప్పల్ల దెక్కుబాలే చిన్న ఎన్న చెప్పాలి దాలేజీ పొక్కడే 10 minutes ಆಗಿನೇಟಮುಲು ಬಿಲ್ಸ್ ಮಲ್ಪುಗ ಶುಕ್ರವಾರದಲ್ಲಿ ಏತು ಬೇಗ ಲಕ್ಕಂಡಲ್ಲ ಪೊತ್ತೆ ಹಾಕು ಬೇಲೆನ ಹಚ್ಚಿ ಗಂಟೆ ಏಳರ ಯಾವೊಂದು ಬರ್ತನು ತುಪ್ಪ ಸ್ಪ್ರೆಡ್ ಮಾಡ್ತದೆ ತುಪ್ಪನ ಪೂರ ಸ್ಪ್ರೆಡ್ ಮಾಡ್ತದೆ ఒక ಚೂರು ಗೋಧಿದ ಪೊಡಿಗೆ ಚೂರು ಚಿಲ್ಲಿ ಪೌಡರ್ ಮುಂಚಿನ ಪೊಡಿ ಚೂರು ಮಿಕ್ಸ್ ಮಾಡ್ತದೆ ಇಂಚ ಸ್ಪ್ರೆಡ್ ಮಾಡ್ತಾನೆ ಲೇಯರ್ ಬೋರ್ಡಾಂಡ ಇದನ್ನ ಅಂಚೆನೆ ಮನ್ಪೊಡಿ ಅಂಚೆನೆ ಎಸಳು ಬಡ್ಚಿನೋಂಡ ಅಂಚೆನೆ ಒಂಜಿನ ಮಂತಲ ಆಟದು ಅಂಚೆನೆ ತಿನ್ಕೊಂಡು ಇನ್ನೊಂಚೂರು ಸ್ಪೈಸಿ ಜಾಸ್ತಿ ಹಾಕೊಂಡು ಈ ಚಪಾತಿ ಪರೋಟ నేను ಪರೋಟ ಅಂದೆ ಪನೋಲಿ ಇದು ಚಪಾತಿ ಲಾಕ ಹೆಚ್ಚು ಎಂಚುಂಡು ಪರೋಟ ಲಾಕ ಹೆಚ್ಚ ಈ ಚಪಾತಿ ಈ ಪರೋಟನ ಅಂದು ಎಂಚಿನ ಜೇನು ಸೈ ಹನಿ ಅತ್ತಂಡ ಟೊಮೆಟೊ ಸಾಸ್ ಅತ್ತಂಡ ಒಂದು ಸ್ವೀಟ್ ಚಟ್ನಿ ಐಟ್ ದಿನಿಯರೆ ಸೂಪರ್ ಆಪು ಆಯುಷಗು ಟೊಮೆಟೊ ಸಾಸ್ ಅವಗೆ ಎಂಕ್ ಹನಿ ಅವು ಅಜ್ಜಿಗೆ ದಾದವಕ್ಕೆ ಹನಿಲ ಫುಲ್ ಸ್ಪ್ರೆಡ್ ಮಾಡ್ತೆ ನೋಡಿ ಅನ್ನತ್ತೆ ನನ್ನ ಪಾಡೋಡು ಇರೇ ಈಗ ಚಪಾತಿ ದಿಗತ್ ನೈ ಬೋಡ ಚಪಾತಿ ಇದು ಸ್ವೀಟ್ ಸಾಸ್ ಬಕ ಹನಿಡ್ ದಾಯ್ತಿ ನೋಡಿ ಬಂಡ ಸ್ಪೈಸಿ ಪರೋಟ ಸ್ವೀಟ್ ಹನಿ ಆ ಕಾಂಬಿನೇಷನ್ ಸೂಪರ್ ಆகும் ಇದನ್ನ ಟೊಮೆಟೊ ಚಟ್ನಿ ಓಕೆ ಈ ಪರೋಟದೊಟ್ಟಿಗೆ ಬ್ಲಾಗ್ ನೆಡು ಮುಗಿಪ್ಪುಗ ಹಾಯ್ ಪಣ್ಣಕ್ಲಿ ಪ್ರಕೋಡನೆ ಹಾಯ್ ಪಂತೆ ನಾನು ತಿಕ್ಕಗ ಎಲ್ಲದ ಹೊಸ ವೀಡಿಯೋಡು ಟೇಕ್ ಕೇರ್ ಬಾಯ್ ಗಂಟೆ ಎನ್ಮ ಒಂದು ಬರ್ತದೆ ಎನ್ಮ ಆಡು